ಸಾರ್ಥವರ್ಮಣದ ಸೊನ್ಪತ್ರಡ್ಡಿಟ್ಟು ಕರಸೇವೆಡು ಪಾಲ್ಪಡೆಯಿನ ಸಂಘ ಪರಿವಾರದ ಸಕ್ರಿಯ ಕಾರ್ಯಕರ್ತರು ದಿವಂಗತ ರತ್ನಾಕರ ಗಟ್ಟಿಯರಿಗೆ ಬಿಜೆಪಿ ಮಹಿಳಾ ಮೋರ್ಚಾ ಜಿಲ್ಲಾ ಅಧ್ಯಕ್ಷರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯರನ ಮುತಾಲಿಕೆಡು ಅರಣ್ಯ ಇಲ್ಲಡೆ ಪೋದು ಗೌರವ ಅರ್ಪಣೆ ಸಂದಾಯರು. ಸಾರ್ಥವರ್ಮಣದ ಸೊನ್ಪತ್ರಡ್ಡಿಟ್ಟು ಕರಸೇವೆಡು ನಮ್ಮ ಉಳ್ಳಾಲ ವ್ಯಾಪ್ತಿರು ಪಾಲ್ಪಡೆಯನಕ್ಲು ದಿಂಜ ಜನ ಉಲ್ಲಿರು ಅವೆಟ್ಟು ದಿವಂಗತ ರತ್ನಾಕರ ಗಟ್ಟಿಯರ್ಲ ಪ್ರಮುಖರು ಆರೆನ ಅಪಗದ ಕರಸೇವೆದ ಹೋರಾಟನ ನೆಂಪು ಮಲ್ತೊಂದು ಆರನೇ ಇಲ್ಲಡೆ ಪೋದು ರತ್ನಾಕರ ಗಟ್ಟಿಯರನ ಪರವಾದ ಅರಣ್ಯ ಧರ್ಮಪತ್ನಿ ಶ್ರೀಮತಿ ಪುಷ್ಪಾ ರತ್ನಾಕರ ಗಟ್ಟಿಯರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಮಹಿಳಾ ಮೋರ್ಚಾ ವತಿರ್ದು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯರು ಬೊಕ್ಕ ಬಿಜೆಪಿದ ಪ್ರಮುಖರು ಒಟ್ಟು ಸೇರೊಂದು ಮಾನಾದಿಗೆ ನಡಪಾಯರು. ದಿವಂಗತ ರತ್ನಾಕರ ಗಟ್ಟಿಯರು ಬೊಕ್ಕ ಅರಣ್ಯ ಇಲ್ಲದಕ್ಲು ಸಂಘ ಪರಿವಾರದ ಬೇಲೆಡು ಏಪಲ ದುಂಬು ಇತ್ತಿನಕ್ಲು ಆರು ಆನಿ ಸಂದಾಯನ ಸೇವೆದ ಪ್ರತಿಫಲ ಇತ್ತೆ ಒದಗದು ಬೈದಂಡು ಅರಣ್ಯಂಚಿನ ಅವ್ವೇತೋ ಕರಸೇವಕರು ರಾಮ ಜನ್ಮಭೂಮಿ ಹೋರಾಟಡು ಪಾಲ್ಪಡೆಯಿನಕ್ಲಿಗು ಇನಿ ಸಂತೃಪ್ತಿತ ದಿನ ಪಂಡದು ಅರಣ್ಯ ಹೋರಾಟಗ ಬೆಂಬಲ ಕೊರ್ನ ಅರಣ್ಯ ಬೊಡೆದಿ ಶ್ರೀಮತಿ ಪುಷ್ಪಾ ರತ್ನಾಕರ ಗಟ್ಟಿಯರಿಗೆ ಅರಣ್ಯ ನೆಂಪುಡು ಮಾನಾದಿಗಿನ ಸಂದಾವಂದುಲ್ಲ ಪಂಡದು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ತೆರಿಪಾಯರು. ನಿರಂತರವಾದ ಶ್ರೀರಾಮನ ಜನ್ಮಭೂಮಿ ಅಯೋಧ್ಯೆಗೆ ಸೇವೆ ಮಂತಿ ನಾವು ಏತ್ ಜನರ ಇನಿ ಹುತಾತ್ಮರಾತಿರ ಅಕ್ಲ ಮಾತೆರ್ನಲ್ಲ ಆತ್ಮಗು ಚಿರ ಶಾಂತಿ ತಿಕ್ಕಡು ಸದ್ಗತಿ ತಿಕ್ಕಡು ಪನ್ಪನ ಪ್ರಾರ್ಥನೆ ದೊಟ್ಟುಗು ಇನಿ ನಮ್ಮ ದಿವಂಗತ ರತ್ನಾಕರ ಗಟ್ಟಿ ಬಹುಶಃ ಮೇರ್ನ ಪ್ರೊಫೈಲಿನ ಕರೆನ ಒಂತದಿ ನೋಡ್ದಿಂಚ ನಮ್ಮ ಮಾತ ಎಫ್ ಬಿಡು ತೋಂದುಲ್ಲ ಸಾವಿರದ ಒರ್ಮನತ್ತ ಸೊನ್ಪತ್ತ ರಡ್ಡೇಟ್ ಅಯೋಧ್ಯ ಜನ್ಮಭೂಮಿಗೆ ಏತ್ ಜನ ಮುಲ್ತ ಕರಸೇವಕರು ಪೋತೆರ ಅಟ್ ವಿಶೇಷವಾದ ಜೈಲುಗಳ ಪೋಂದು ಪೆಟ್ಟು ತಿನ್ನೊಂದು ಹೋರಾಟ ಮಂತೊಂದು ಒಂಜಾತು ಸೇವೆ ಕೊರ್ದು ಇನಿ ನಮ್ಮ ಒಟ್ಟುಗಿಜ್ಜರು ಅಣ್ಣ ಪ್ರತಿ ಕ್ಷಣಟಲ್ಲ ಎಂಕ್ಲೆಗ್ ಹೋರಾಟದ ಬಗ್ಗೆ ಬೊಕ್ಕ ಹಿಂದುತ್ವದ ಬಗ್ಗೆ ಆದಪ್ಪು ಆತನ ಸಂಘಟನೆದ ಬಗ್ಗೆ ಎಂಕ್ಲೆಗ್ ಶಕ್ತಿ ಆದಿ ಕ್ಷೇತ್ರ ನಿರಂತರ ಸೇವೆ ಕೊರ್ನಾರ ಸನ್ಮಾನ್ಯ ದಿವಂಗತ ರತ್ನಾಕರ ಗಟ್ಟಿ ಆಗ ನಮ್ಮ ಒಟ್ಟುಗಿಜ್ಜರು ಅಂಚಿನ ಸಂದರ್ಭಡ್ ಅರ್ನ ವಿಶೇಷವಾದ ಅರ್ನ ಧರ್ಮಪತ್ನಿ ಐನಂಚಿನ ಶ್ರೀಮತಿ ಪುಷ್ಪಾ ರತ್ನಾಕರ ಗಟ್ಟಿ ಮೆರೆನ್ ಎಂಕ್ಲಿ ಸಂದರ್ಭಡ್ ಒಂಜಿ ಅಭಿನಂದನೆ ಮನ್ಪನಂಚಿನ ಕಾರ್ಯನು ಮಹಿಳಾ ಮೋರ್ಚಾಡ್ದು ಮನ್ಪೊಡು ಐಕೆ ಎಂಕ್ಲೆಗೆ ಸದಾ ಎಂಕ್ಲನೊಟ್ಟಿಗೆ ಸ್ಫೂರ್ತಿ ಆದ ಉಪ್ಪಿನಾರ ಎಂಕ್ಲನ ಮಲ್ಲಣ್ಣೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ರು ಅಗಡ ಇತ್ತ ಫಂಡಿನ ಎಂಕ್ಲ ಇತ್ತೊಟ್ಟಿಗೆ ಒಂದು ಕಾರ್ಯಕ್ರಮ ಎಂಕ್ಲ ಜೋಡಣೆ ಮಂದದ ಅಣ್ಣೆರ ಇರ್ ಬರೋಡೆನ್ ಆ ಸಂದರ್ಭಡು ಕೊಣಜೆ ಮಹಾಶಕ್ತಿ ಕೇಂದ್ರದ ನಿಕಟಪುರ ಅಧ್ಯಕ್ಷರಾಯನಂಚಿನ ಎಂಕ್ಲನ ಸುರೇಶ್ ಅಣ್ಣ ಉಲ್ಲೇರ್ ಪ್ರಧಾನ ಕಾರ್ಯದರ್ಶಿ ವೇಣುಗೋಪಾಲ್ ಉಲ್ಲೇರ್ ಅಂಚೆನೆ ನಮ್ಮ ಕೊತ್ತಾರ ಮನ್ನೂರು ಶಕ್ತಿ ಕೇಂದ್ರದ ಅಧ್ಯಕ್ಷರಾಯನಂಚಿನ ಗಿರೀಶ್ ಕೊಟ್ಟಾರ್ಲು ಉಲ್ಲೇರ್ ನಮ್ಮ ಮುನ್ನೂರು ಪಂಚಾಯತದ ಉಪಾಧ್ಯಕ್ಷರಾಯನಂಚಿನ ಹರೀಶ್ ಭಂಡಾರ್ ಬೈಲ್ ನಿಕಟಪುರ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರಾಯನಂಚಿನ ರಾಜೇಶ್ ಗಟ್ಟಿ ನಮ್ಮ ಪಂಚಾಯತದ ಸದಸ್ಯರ ಅಂಚನೆ ಕೊಣಜೆ ಶಕ್ತಿ ಕೇಂದ್ರದ ಪ್ರಮುಖರ ಅಂಚಿನ ಕಿಶೋರ್ ಉಲ್ಲೇರ್ ಅಂಚನೆ ನನ್ನೊಂಜಿ ಕಿಶೋರಣ್ಣ ಉಲ್ಲೇರ್ ಎಡ್ದಕ ಯುವ ಮೋರ್ಚಾದ ಎನ್ನ ಸಕ್ರಿಯ ಸಹೋದರ ಪ್ರದೀಪಣ್ಣ ಉಲ್ಲೇರ್ ಎಂಗ್ಲನ ಪುರಂದರ್ಗೇಟ್ ಶೆಟ್ರು ಉಲ್ಲೇರ್ ಅಂಚಾದಪ್ಪನಾಗ ಮಾತ ಸೇರ್ದಿಂಚಿನ ಎಂಗ್ಲ ಬಂಧುಲೆಗ ವಿಶೇಷವಾದ ಮಹಿಳಾ ಮೋರ್ಚಾದ ಅಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಪೂರ್ಣಿಮಾ ಶೆಟ್ರು ಉಲ್ಲೇರ್ ಅಂಚನೆ ದೀಪಿಕಾ ಗಟ್ಟಿ ಉಲ್ಲೇರ್ ಮಕ್ಕಳ ಮಾತ ಸೇರಿಗೆಡು ಒಂಜಿ ಎಲ್ಲೆ ಮಟ್ಟದ ನಮ್ಮ ಕೊರ್ಪನಂಚಿನ ಈ ಒಂಜಿ ಅಭಿನಂದನೆ ದಾಯ ಪಣ್ಣಿಂಡ ಆ ಹಿರಿಯ ಜೀವಲೇನು ಎಂಕ್ಲೆ ನೆನಪು ಮನ್ಪನಂಚಿನ ಕಾರ್ಯ ಆ ಕಾರ್ಯಡು ಕೇವಲ ಎಕಡೆ ಒಂಜಿ ಅಣ್ಣೆ ಪಂಡೇರು ಖಾಲಿ ಅಣ್ಣನಕ್ಲು ಮಾತ್ರ ಕರಸೇವೆ ಮಂತದೀನಿ ಮೊಗಲೇರ್ನ ಕಾಲಡು ಯಾನೆಗಡೆ ಬಂದ ಕ್ರಿಸ್ತಶಕ 1530ದ ಒಂಜಿ ಸಂದರ್ಭಡು ರಾಜೆ ರಣವಿಜಯ್ ಸಿಂಗ್ನ ಧರ್ಮಪತ್ನಿ ಐನಂಚಿನ ರಾಣಿ ಜಯಕುಮಾರಿ 3,000 ಮಹಿಳೆಯರನ್ನ ಗುಂಪುದೊಟ್ಟಿಗೆ ನಿರಂತರವಾದ ಅಕ್ಬರ್ನ ಅಮ್ಮೇರು ಹುಮಾಯೂನ್ ಮೆರ್ನ ವಿರುದ್ಧ ಹೋರಾಟ ಮಂತಿನಾರು ಓಡೆ ಮುಟ್ಟ ಪಂಡಿನ ಆ ಸಂದರ್ಭಡು ಅಂತ ಪೋಡಿಗೆ ಬತ್ತದಿತ್ತನಿಗೆ ಶ್ರೀರಾಮ ಜನ್ಮಭೂಮಿನ ನನ್ನ ಮುಕ್ಳೆಡ್ದು ಎಂಕ್ಲೆ ಕಸಿಯರ ಸಾಧ್ಯಜ ಪಂಡದು 3,000 ಮಹಿಳಾ ಸೈನ್ಯದೊಟ್ಟಿಗೆ ಹೋರಾಟ ಮಂದದು ಅಯೋಧ್ಯದ ಜನ್ಮ ಭೂಮಿಡ್ ಪೊಂಜೋಲಿನ ನೆತ್ತೆರ್ಲ ಬೂರ್ದು ನಕ್ಲು ಸಕ್ರಿಯ ಹೋರಾಟಗಾರರಾತ್ತರ ಆ ಸಂದರ್ಭಡು ಇನಿತ್ತ ದಿನೊಟ್ಲ ಅಕ್ಲೆಗ್ಲ ಮಾತೆರಲ ಸ್ಮರಣೆ ಮಂತೊಂದು ಆ ದೇವಿ ಅಕ್ಲೆಗೆ ಸದ್ಗತಿನ ಕೊರಡು ಆಯ್ತಾ ಒಟ್ಟಿಗೆ ವಿಶೇಷವಾದ ದಿವಂಗತ ರತ್ನಾಕರ ಗಟ್ಟಿಯಲ್ಲೆನ ಧರ್ಮಪತ್ನಿ ಅರ್ನ ಸಂಸಾರಗ ಅರ್ನ ಕುಟುಂಬಕ್ಕೆ ಸಕ್ರಿಯವಾದ ಸಂಘಟನೆದೊಟ್ಟಿಗೆ ಕೆಲಸ ಮಲ್ಪುನಾರ ನಮಗೆ ರಾಜೇಶ್ ಗಟ್ಟಿ
ದುಬೈ ಇತ್ತಿನ ನಾಂಡಲ ಸಂಘಟನಾ ಪೂರಕವಾದ ಮೂಲ ನಿರಂತರ ಸೇವೆ ಮನ್ಪನಿ ಅಂಚನೆ ಸುನೀತಾ ಒಪ್ಪು ಅಂಚಿನರ್ನ ಮಗಲ ಬೊಕರ್ತಿ ಸುಚಿತ್ರ ಒಪ್ಪು ಮಕ್ಕಳು ಮಾತು ಸಂಘಟನಾದ ಪವಿತ್ರ ಕುಮಾರ್ ಗಟ್ಟಿನ ಒಂಜಿ ಸಂಸಾರ ಮಕ್ಕಳು ಮಾತು ಒಟ್ಟು ಸೇರಿದ ಸಂಘಟನಾತ್ಮಕ ಸೇವೆ ಇಂಚಿನ ಸಂದರ್ಭಡು ಈ ಒಂಜಿ ಎಲ್ಯ ಒಂಜಿ ಅವರಿಗೆ ಅಭಿನಂದನಾ ಕಾರ್ಯಕ್ರಮ ಒಂದೊಂದಿಲ್ಲ. ದಿವಂಗತ ರತ್ನಾಕರ ಗಟ್ಟಿಯರೆ ನಂಚಿನ ಕಾರ್ಯಕರ್ತೆಯರ್ನ ಹೋರಾಟ ತ್ಯಾಗದ ಫಲ ಇನಿ ಸಾಕಾರ ಆವೊಂದುಂಡು ಅರೆನ ಆನಿದ ದಿನದ ಹೋರಾಟ ಸೇವೆ ನಂಗೆ ಆದರ್ಶ ಪಂಡದ ಬಿಜೆಪಿ ರಾಜ್ಯ ಕಾರ್ಯಕಾರಿಣಿ ಸದಸ್ಯರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಹಾರೈಸಿರು. ಬೆಳಿಗ್ಗೆ ನಮ್ಮ ರಾಜರಾಜೇಶ್ವರಿ ದೇವಿಯ ಸನ್ನಿಧಿಯಲ್ಲಿ ಮತ್ತು ನಮ್ಮ ದೇರಳಕಟ್ಟೆಯ ಅಯ್ಯಪ್ಪ ಸ್ವಾಮಿ ದೇವರ ಸನ್ನಿಧಿಯಲ್ಲಿ ಏನು ಇವತ್ತು ನಮ್ಮೆಲ್ಲ ಹಿರಿಯ ಬಂಧುಗಳ ಕನಸು ನನಸಾಗುವಂತಹ ಒಂದು ಸುಸಂದರ್ಭ, ಅಯೋಧ್ಯೆಯಲ್ಲಿ ಶ್ರೀರಾಮ ಜನ್ಮ ಭೂಮಿಯಲ್ಲಿ ಭವ್ಯವಾದ ಮಂದಿರ ನಿರ್ಮಾಣ ಆಗುವಂತಹ ಒಂದು ಶಿಲಾನ್ಯಾಸದ ಬಹಳ ಸಂತಸದ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲರೂ ಕೂಡ ಇವತ್ತು ಇದ್ದೇವೆ. ಬಹಳ ಮುಖ್ಯವಾಗಿ ಈ ಒಂದು ಮಂದಿರದ ಶಿಲಾನ್ಯಾಸದ ಈ ಹೊತ್ತಿನಲ್ಲಿ ಇದರ ಹಿಂದೆ ಹಲವು ದಶಕಗಳ ಹೋರಾಟದ ಒಂದು ವ್ಯವಸ್ಥೆಯಲ್ಲಿ ತೊಡಗಿಸಿಕೊಂಡಂಥ ಅದೆಷ್ಟೋ ನಮ್ಮ ಕಿರಿಯ ಬಂಧುಗಳು ಇದ್ದಾರೆ. ಅವರೆಲ್ಲರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ಮರಿಸುವಂತಹದ್ದು ನಮ್ಮೆಲ್ಲರ ಆದ್ಯ ಕರ್ತವ್ಯವಾಗಿದೆ. ಬಹಳ ಮುಖ್ಯವಾಗಿ ನಮ್ಮ ಈ ಒಂದು ಮಂಗಳೂರು ಭಾರತೀಯ ಜನತಾ ಪಕ್ಷ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಮಹಿಳಾ ಘಟಕದ ವತಿಯಿಂದ ಇವತ್ತು ಒಂದು ವಿಶಿಷ್ಟ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದಾರೆ. ನಾವೆಲ್ಲರೂ ಕೂಡ ಸೇರಿದ್ದೇವೆ. ನಮ್ಮ ರತ್ನಾಕರ ಗಟ್ಟಿಯವರು ನಮಗೆಲ್ಲರಿಗೂ ಕೂಡ ಚಿರಪರಿಚಿತರಾಗಿ ಆ ಒಂದು ಸಂದರ್ಭದಲ್ಲಿ ಕರಸೇವೆಯಲ್ಲಿ ತೊಡಗಿಸಿಕೊಂಡು ಬಹಳಷ್ಟು ಜನರಿಗೆ ಪ್ರೇರಕರಾಗಿದ್ದಂಥ ಒಂದು ವ್ಯಕ್ತಿ ಇವತ್ತು ನಮ್ಮ ನಡುವೆ ಇಲ್ಲ. ಬಹಳಷ್ಟು ಜನರ ತ್ಯಾಗ ಬಲಿದಾನದಿಂದ ಇವತ್ತಿನ ಈ ಒಂದು ಸುಸಂದರ್ಭದ ದಿನ ನಮಗೆ ಬಂದಿದೆ. ಆ ಬಲಿದಾನದಲ್ಲಿ ನಮ್ಮ ರತ್ನಾಕರ ಗಟ್ಟಿಯವರು ಕೂಡ ಇವತ್ತು ನಮ್ಮ ಜೊತೆ ಇಲ್ಲ. ಆದರೆ ಕೂಡ ಅವರ ಒಂದು ಸ್ಮರಣಾರ್ಥವಾಗಿ ಅವರ ಧರ್ಮಪತ್ನಿ ಅವರಿಗೆ ಪೂರ್ತಿಯಾಗಿ ಸಹಕಾರವನ್ನು ಅವರ ಕೆಲಸದಲ್ಲಿ ನೀಡುತ್ತಾ ಬಂದಿರತಕ್ಕಂಥ ಪುಷ್ಪ ರತ್ನಾಕರ ಗಟ್ಟಿ ನಮ್ಮ ಜೊತೆ ಇದ್ದಾರೆ. ಅವರನ್ನ ನಾವೆಲ್ಲರೂ ಸೇರಿ ಬಹಳ ಗೌರವಪೂರ್ವಕವಾಗಿ ಅವರಿಗೆ ಅಭಿನಂದನೆ ಮಾಡಲಿಕ್ಕಿದ್ದೇವೆ. ಈಗಾಗಲೇ ನಾವು ಎರಡೂ ಕಡೆ ಕೂಡ ಬೇರೆ ಬೇರೆ ನಮ್ಮ ಕಾರ್ಯಕರ್ತ ಬಂಧುಗಳನ್ನು ಅಭಿನಂದಿಸಿದ್ದೇವೆ. ಈ ಸಂದರ್ಭದಲ್ಲಿ ಯಾರೆಲ್ಲ ಆವತ್ತು ಕರಸೇವಕರಾಗಿ ಭಾಗವಹಿಸಿ ಇವತ್ತಿನ ಈ ಒಂದು ದಿನಕ್ಕಾಗಿ ಹೋರಾಟ ಮಾಡಿದ ಫಲವಾಗಿ ಇವತ್ತು ಶ್ರೀರಾಮ ಜನ್ಮಭೂಮಿಯಲ್ಲಿ ಶ್ರೀರಾಮ ದೇವರ ಪರಿವಾರ ದೇವರ ಭವ್ಯ ಮಂದಿರ ಎದ್ದು ನಿಲ್ಲುವಂಥ ಸಂದರ್ಭದಲ್ಲಿ ಅಲ್ಲಿ ಆಗುವಂಥ ಎಲ್ಲ ಕಾರ್ಯಗಳು ಯಶಸ್ವಿಯಾಗಿ ನಡೆಯಲಿ ಅಂತ ಮತ್ತೊಮ್ಮೆ ಪ್ರಾರ್ಥನೆಯನ್ನು ಮಾಡುತ್ತಾ ನಮಗೆಲ್ಲರಿಗೂ ಕೂಡ ಮುಂದಿನ ದಿನಗಳ ಆದಷ್ಟು ಬೇಗ ಆ ಒಂದು ಮಂದಿರವನ್ನು ನೋಡುವಂಥ ಸೌಭಾಗ್ಯವನ್ನು ಶ್ರೀರಾಮದೇವರು ನಮಗೆಲ್ಲರಿಗೂ ಕರುಣಿಸಲಿ. ಇಡೀ ಜಗತ್ತಿಗೆ ಇವತ್ತು ಭಾರತ ವಿಶ್ವಗುರು ಆಗುವಂಥ ಸ್ಥಾನದಲ್ಲಿ ಇರುವ ಸಂದರ್ಭದಲ್ಲಿ ಆ ಮಂದಿರದ ಶಿಲಾನ್ಯಾಸ ಆಗುವಂಥದ್ದು ಇಡೀ ನಮ್ಮ ದೇಶಭಕ್ತ ಜನರಿಗೆ ಬಹಳ ಸಂತೋಷದ ವಿಚಾರ. ಆ ಒಂದು ಮಂದಿರ ಶೀಘ್ರಾತಿ ಶೀಘ್ರ ಆಗಲಿ, ಅದಕ್ಕೆಲ್ಲರೂ ಕೂಡ ಸಹಕಾರ ಕೊಟ್ಟು ಒಂದು ಭವ್ಯ ಮಂದಿರ ಇಡೀ ನಮ್ಮ ಜಗತ್ತಿಗೆ ಒಂದು ಮಾರ್ಗದರ್ಶನದ ರೂಪದಲ್ಲಿ ಯಾವುದು ತಲೆ ಎತ್ತಿ ನಿಲ್ಲಲಿ. ನಾವೆಲ್ಲರೂ ಕೂಡ ಆ ಒಂದು ಕಾರ್ಯಕ್ರಮಕ್ಕೆ ಮುಂದಿನ ದಿನಗಳಲ್ಲಿ ಭಾಗವಹಿಸುವಂತಾಗಲಿ ಅಂತ ಮತ್ತೊಮ್ಮೆ ಹೇಳುತ್ತಾ ನಮ್ಮ ಪುಷ್ಪ ರತ್ನಾಕರ ಗಟ್ಟಿ ಅವರನ್ನು ಈ ಸಂದರ್ಭದಲ್ಲಿ ಅಭಿನಂದಿಸುವ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ರತ್ನಾಕರ ಗಟ್ಟಿ ಅವರ ಆ ದಿವ್ಯ ಚೇತನವನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾವೆಲ್ಲರೂ ಕೂಡ ಸ್ಮರಣೆ ಮಾಡಿ ನಮಗೆಲ್ಲರಿಗೂ ಕೂಡ ಅವರ ಆದರ್ಶ ನಮ್ಮೆಲ್ಲರಲ್ಲಿ ಕೂಡ ಬರಲಿ, ಇನ್ನಷ್ಟು ಒಳ್ಳೊಳ್ಳೆ ಕೆಲಸಗಳು ನಮ್ಮೆಲ್ಲರಿಂದ ಕೂಡ ಆಗಲಿ ಅಂತೇಳಿ ಹೇಳುತ್ತಾ ಮತ್ತೊಮ್ಮೆ ಪುಷ್ಪ ರತ್ನಾಕರ ಗಟ್ಟಿ ಅವರಿಗೆ ಕೂಡ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದು ಎರಡು ಮಾತನಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂತ ನಮ್ಮೆಲ್ಲ ನಾಯಕರಿಗೆ ಅಭಿನಂದನೆ ಸಲ್ಲಿಸ್ತಾ ನಾನು ಒಂದೆರಡು ಮಾತುಗಳನ್ನು ನಿಲ್ಲಿಸ್ತೇನೆ. ತಂಕ್ಲೆನ ಪೊಪ್ಪನ ಆನಿದ ದಿನದ ಹೋರಾಟ ಇನ್ನಿ ನಂಗೆ ನೆಂಪು ಮಾತ್ರ ಅಪಗ ಆರು ಕರಸೇವೆಗೆ ಅಯೋಧ್ಯೆಗೆ ಪಿದಡ್ನಗ ತಂಕ್ಲು ಎಲ್ಯ ಚೋಗ್ಲು ಇಲ್ಲಡು ಮಾತೆರ್ಲ ಪೋಡಿದಿತ್ತಿರ ಅಯೋಧ್ಯೆಗೆ ಪಿದಡ್ನಕ್ಲು ಪೋಯಿನಕ್ಲು ಪಿರ ಬರ್ಪೇರು ಪನ್ಪಿನ ಧೈರ್ಯ ಇಜ್ಜಾಂದಿನ ದಿನಕ್ಲು ಅವು ಪಂಡದ ತಂಕ್ಲೆನ ಅಂಬೇರ್ನ ಅನುಭವದ ಪಾತ್ರಗಳೇನು ಪಟ್ಟೊಂದು ಆರಿನ ನೆಂಪು ದೀದು ಗೌರವಾರ್ಪಣೆ ಮಲ್ತಿನ ಬಿಜೆಪಿ ಮಹಿಳಾ ಮೋರ್ಚಾದಕ್ಲೆಗೆ ದಿವಂಗತ ರತ್ನಾಕರ ಗಟ್ಟಿಯರ್ನ ಮಗಳು ಶ್ರೀಮತಿ ಸುನೀತಾ ಗಟ್ಟಿ ಸೊಲ್ಮೆ ಸಂದಾಯರು. ಶ್ರೀರಾಮ ಅಯೋಧ್ಯೆದ ಒಂಜಿ ಶಿಲಾನ್ಯಾಸದ ಈ ಒಂಜಿ ಸಂದರ್ಭಡು ಎಂಗ್ಲೆನ ಪೊಪ್ಪನ ಒಂಜಿ ಸೇವೆನ ನೆನೆಪುದೀದ್ ಭಾರತೀಯ ಜನತಾ ಪಕ್ಷದ ಮಹಿಳಾ ಮೋರ್ಚಾ ಬೊಕ ಬಿಜೆಪಿದ ಮಾತ ಸಂಘಟನೆದಕಲು ಬತ್ತದ ಮೂಲೊಂಜಿ ಅರ್ನ ಸೇವೆಗೂ
ಅಭಿನಂದನಾ ಒಂಜಿ ಕಾರ್ಯಕ್ರಮವನ್ನು ಇಲ್ಲಾಗ ಬತ್ತದ ಮಂತಿನೇಕ್ ಎಂಕ್ಲಿನ ಕುಟುಂಬದ ಪರವಾದ ಧನ್ಯವಾದಗಳು. ದಾಯಪಂಡ ಇನಿ ಎಂಕ್ಲಿಗೆ ಒಂಜಿ ಮಲ್ಲ ಹೆಮ್ಮೆ ಆದುಂಡು. ಇನಿ ಎಂಕ್ಲ ಪಪ್ಪ ಮೀನು ಇತ್ತುವೇರಡ ಆರ ನಿಜವಾದ ಇತ್ತೆ ಕಾಂಡೆನೆ ಇತ್ತುದುವೇರು ಪಂಡ ಸಂಘಟನೆ ದಕ್ಕಲ ಒಟ್ಟಿಗೆ ಇತ್ತುದುವೇರು ಭಾರಿ ಖುಷಿ ಇತ್ತುದುವೇರು ಪಂಡಂದೊಂಜಿ ಅರ್ನ ಮಲ್ಲ ಕನಸಾದ ಇತ್ತಂಡು ಅರ್ನ ಜವನೋಡು ಎಪ್ಪುನಗನೆ ಮಲ್ಲ ಹೋರಾಟದ ಸಾದಿಡೆ ಬೈದಿನಾರು ಅಂಚ ಆ ಸಂಘಟನೆ ಇನಿಮುಟ್ಟ ಎಂಕ್ಲ ಇಲ್ಲಲ್ಲ ಇತ್ತೆಲ್ಲ ಉಂಡು. ಊರು ಗೆಡ್ಡೆ ಮನ್ಪೊಡು ಸಮಾಜ ಸೇವೆ ಮನ್ಪೊಡು ಬಂದು ಪ್ರತಿಯೊಂಜಿ ಅವು ಎಂಕ್ಲಿನ ಹಿರಿಯಕ್ಲಿರ್ದ ಎಂಕ್ಲಿಗೆ ಬೈದಿನಿ ಅಂಚ ಅವೇ ಒಂಜಿ ಏನು ಎಂಕ್ಲ ಏನಿಲ್ಲ ಆ ಕೆಲಸ ಮಂತೋದಿಲ್ಲ ಅಂಚೆನೆ ಎಂಕ್ಲ ಪೊಪ್ಪಲ ಅಂಚೆನೆ ಒಂದು ಅಯೋಧ್ಯದ ಕರಸೇವೆಗೆ ಪೋಡು ಪನ್ನಾಗ ಅಪಗ ಎಂಕ್ಲು ಎಲ್ಲಿ ಇತ್ತ ಎಂಕ್ಲ ಒಂಜಿ ಹೆಣ್ಮನೆ ಕ್ಲಾಸ್ ಇತ್ತರದ ಯಾನು ಅಂಚ ಮೂಲ ಎಂಕ್ಲ ಒಂಜಿ ಕೂಡು ಕುಟುಂಬ ಇತ್ತೀನಿ. ಆ ಸಂದರ್ಭ ಎಂಕ್ ಇತ್ತೆಲ್ಲ ಎನ್ನುಂಡು ದಯಪಂಡ ಎಂಕ್ಲನ ಜೋಕ್ಲು ಚಿಕ್ಕಪ್ಪನ ಜೋಕುಲು ಮತ್ತ ಪೊಪ್ಪ ಪಂಡ ಮಸ್ತ್ ಪ್ರೀತಿ ಆ ಪೋಪುನಿ ಪನ್ನಾಗ ಮಸ್ತ್ ಮುಲ ಪಂಡ ಆ ಟೈಮುಡು ಪೋಯಿನಕ ಪಿರ ಬರ್ಪೇರ್ ಪನ್ಪನ ಒಂಜಿ ಇಂದು ಇಜ್ಜಂಡು ಅಂದು ಎಂಕ್ಲೆ ಕೊಂಚ ಆಸೆ ಇಜ್ಜಂಡು ಆ ಆಸೆ ಪುಡ್ದಾರು ಪೋತೀನಿ ದಯಪಂಡ ಅಂಚಿನ ಒಂಜಿ ಮನಸ್ಥಿತಿ ಇತ್ತಿನಾರು ದಯಪಂಡ ಯಾನ್ ಸೈತನಲ ಮಲ್ಲೆಜ್ಜಿ ರಾಮ ಜನ್ಮ ಭೂಮಿಗೆ ಪೋದೆ ತೀರೋಡು ಪನ್ಪನ ಒಂಜಿ ವಿಷಯ ಪತ್ತೊಂದೇ ಪೋತೇರಾರು ಯಾನ್ ಪಿರ ಬತ್ತಿಜಿನಲ ಮಲ್ಲೆಜ್ಜಿ ಪಂಡ ಮನುಷ್ಯ ಅದು ಪುಟ್ಟಿ ಬೊಕ್ಕ ಇಂಚಿನ ಸಾಧನೆ ಮನ್ಪೊಡು ಪನ್ಪನ ಒಂಜಿ ಉದ್ದೇಶ ದೀದೆಯಾರು ಆ ಟೈಮುಡು ಪೋತೇರು ಅಪ್ಪಗ ಎಂಕ್ಲು ಮಸ್ತ್ ಎಂಕ್ಲು ಪೋನಾಗ ಮಸ್ತ್ ಎಂಕ್ಲು ಪಂಡ ಜೋಕುಲ ಎಲ್ಲೆ ಜೋಕುಲು ಎಂಕ್ಲು ಪೂರ ಮಾತ ಬುಲ್ತುದ ದಯಪಂಡ ಪೋಯ್ನಾರು ನಾನು ಎಂಚ ಪಂಡ ಆ ಸ್ಥಿತಿಡಿತ್ತನು ಬೊಕ್ಕ ಆರು ಪೋದು ಬತ್ತಿ ಬೊಕ್ಕ ಅಲ್ಪದ ಸ್ಥಿತಿಗತಿ ಪನ್ನಾಗ ಎಂಕ್ಲೆ ನಿಜವಾದ ಕನ್ನಡ ನೀರು ಬರೋಂದಿತ್ತನು ದಯಪಂಡ ಕಣ್ಣು ಎದುರುಡೆ ಶೂಟ್ ಮಂತದ ಕೆಲವರೇನು ಕೆಡ್ತೇರು ಅಕ್ಲ ಬೊಕ್ಕ ಮಕ್ಕಳು ಓಲು ಬಲ್ತದ ವೆಹಿಕಲ್ ಇಜ್ಜಿ ಅಲ್ಪ ಪೋದು ಎತ್ತೀರು ಎತ್ತದ ಮಕ್ಳನ್ನ ಒಂಜಿ ಸೆರೆಮನೆಗೆ ಪಾಡ್ಯರು ಸೆರೆಮನೆಗೆ ಪಾಡ್ದು ಅಲ್ಪ ಸರಿಕಟ್ಟು ಬಂಜಿಗಿಜ್ಜಂದೆ ಅಕ್ಲೆಗ್ ಮಾತ ವಿಷಯ ಇಲ್ಲ ಬಂಜಿದೆ ನಮಕ್ ಮಾತ ಈ ಶೌಚದ ವಿಷಯ ಇಲ್ಲ ಮಸ್ತ್ ಪನ್ನೊಂದಿತ್ತೇರು ದಯಪಂಡ ಆತು ಬಂಗ ಆತುಂಡು ಅಲ್ಪ ಪೋಯ್ ಬೊಕ್ಕ ಅಂಚಿನ ಮಾತ ವ್ಯವಸ್ಥೆ ಇತ್ತುಂಡು ಬೊಕ್ಕ ಲಾಠಿ ಚಾರ್ಜ್ ಪೋಯ್ನಲ್ಪ ಪೂರ ಹಾಕದ ಗಿಡತ್ತೊಂದು ಎತ್ತೇರಿಗೆ ಅಂಡ್ ಮಕ್ಕಳು ಅಂಚೆನೆ ಬಲ್ತರಿಗೆ ಒಂಜಿ ದಿನ ಇಡೀ ಬಲ್ತದೇರು ಬಲ್ತದ ಒಂಜಿ ತಿಕ್ಕಡು ಮಕ್ಳಿಗೆ ಲೆತ್ತದ ನಿಕ್ಲು ಕರಸೇವಿಕರ ಪಂಡದ ಮಕ್ಳಿಗೆ ಅಪಗಲ ಒಂತೆ ಕೋಡಿಗಂಡಿಗೆ ದಯಪಂಡ ನನ್ನ ಎಂಕ್ಲೇನ್ ಪತ್ತದ ಹಾಕುವಿರದ ಅನ್ನ ಪಂಡದ ಅಣ್ಣ ಅವು ನಮ್ಮ ಶ್ರೀರಾಮ ಭಕ್ತರನ್ನ ಒಂಜಿ ಇಲ್ಲ ನೆಟ್ಟು ಮಕ್ಳನ್ನ ಲೆತ್ತದು ಬಾಜಲ್ ಕೊಡ್ದು ಒನಸ್ ಕೊಡ್ದು ಐದಕ್ಕ ಪೋಲೆ ಪಂದ ಪಿರ ಕಡಪುರೇರಿ ಪಂಡ ಅಂಚ ಹಗಲು ರಾತ್ರಿ ಮಕ್ಳು ಓಲ್ ಜಪ್ಪೆರೆ ಇಜ್ಜಿ ಪಂಡ ಅಂಚ ಆ ರೀತಿ ಮಕ್ಳು ಒಂಜಿ ತಿಂಗಳು ಅಕ್ಲ ಅಂದು ನೆತ್ತ ಅಂದು ಅಂದಾದ ಅವನ್ ಇತ್ತುಂಡು ಪಂಡ ಆ ಭೂಮಿಗೆ ಪೋದು ಎತ್ತೋಡು ಪನ್ಬುಣ ಆ ಭೂಮಿಗೆ ಎತ್ತದೇರು ಎತ್ತಿನ ಪಗ ನಾಳು ಸೂಟ್ ಔಟ್ ಆದ ಮಿತ್ ಅಂದು ಅನಾಗ ಬೇರೆ ಪನೊಂದಿತ್ತೇರು ಆಕ್ಲಿ ಎನ್ನ ಕಣ್ಣೆದುರುಡ ಶೂಟ್ ಮಂತದ ಆ ಸೈನಾಗ ಎಂಕ್ಲೆಗ್ ಒಂಜಿ ಆತನೊಂದು ಮೈ ಜುಮ್ಮನೆ ಆತನೊಂದು ಆಂಡಲ್ ಅಲ್ಪ ಮಸ್ತ್ ಕರಸೇವೆಕರ್ನ ನಡುಟು ಮಕ್ಕಳ ಒಂಜಿ ಪೋದು ಆ ಒಂಜಿ ಧ್ವಜ ಎರಿಸನಾಗ ಪ್ರೀತಿಡು ಆ ದೇವರಿಗೆ ಕೈ ಮುಗಿದ ಬತ್ತಿನ ಒಂಜಿ ಎಂಕ್ಲನ ಒಂಜಿ ಸಾರ್ಥಕ ಜೀವನ ಪನ್ಪುನೆ ಇತ್ತೆ ಆ ಭೂಮಿಗೆ ಶಿಲಾನ್ಯಾಸ ಆಪುನ ಎಂಕ್ಲೆಗಳ ಒಂಜಿ ಬಾರಿ ಖುಷಿತ ವಿಷಯ ಪಂಡದು ಅರ್ನ ಎನ್ನ ಪಪ್ಪನ ಆತ್ಮಗಳ ಶಾಂತಿ ತಿಕ್ಕು ಈ ಟೈಮುಡು ಪಂದು ಕೇನೊಂದು ನಿಕ್ಲೆ ಮಾತ ಅಭಿನಂದನೆ ಕೋರೊಂದಲ್ಲ. ಬಿಜೆಪಿ ಕುಡ್ಲ ವಿಧಾನಸಭಾ ಕ್ಷೇತ್ರ ಮಹಿಳಾ ಮೋರ್ಚಾ ಅಧ್ಯಕ್ಷರು ಶ್ರೀಮತಿ ಪೂರ್ಣಿಮಾ ಶೆಟ್ಟಿ ಅಭಿನಂದನದ ಪಾತ್ರ ಪಂಡಿರು. ನಮ್ಮ ಮಾತ ಅತಿಥಿಗಳಿಗೆ ಅಭಿನಂದನೆ ಸಲ್ಲಿಸಿದೆ. ಅವೆ ಇನಿ ರಾಮ ಜನ್ಮಭೂಮಿದ ಶಿಲಾನ್ಯಾಸದ ಪ್ರಕಾರ ನಮಕ್ ಅನೇಕ ಜನರು ಇನಿ ಕರಸೇವೆ ಮಂತಿದ್ದೀರಿ ನಮಕ್ ಆ ದಿನ ಪೋದು ಕರಸೇವೆ ಮನ್ಪುನ ಭಾಗ್ಯ ತಿಕ್ಕೀಜಿ ಆಂಡ ಇನಿ ಆಕ್ಲೆ ನಮ್ಮ ಒಂಜಿ ಅಭಿನಂದಿಸಿನ ಒಂಜಿ ಭಾಗ್ಯ ತಿಕ್ಕನು ಪನ್ಪುನವು ಮಲ್ಲ ಹೆಮ್ಮೆದ ವಿಷಯವಾದುಂಡು ಅಂಚಾದ ನಮಕ್ ಇತ್ತೆ ನಮ್ಮ ಮುಲ್ತ ರತ್ನಾಕರ್ ಗಟ್ಟಿ ಮೆರೆಲ್ನ ನಮ್ಮ ಇನಿ ಮಾತರ್ಲ ನೆನಪುನ ಅರಿಗೆ ಆ ರಾಮದೇವರು ಆರೋಗ್ಯ ಭಾಗ್ಯ ಕೊರಡು ಪಂಡದು ಆರ್ನ ಕುಟುಂಬಗೂ ಆರೋಗ್ಯ ಭಾಗ್ಯ ಕೊಡ್ದು ಅಕ್ಲು ಪ್ರತಿ ಒಂದು ವಿಷಯ ಮನ್ಪುನ ಎಟ್ಲ ಅಭಿವೃದ್ಧಿ ಪಡೆಯೋಡು ಪಂಡದು ನಮ್ಮ ಇನಿ ಮಹಿಳಾ ಮೋರ್ಚಾದ ಪರವಾಗಿ ಅರೇನಂಜಿ ಅಭಿನಂದಿಸುವ ಕಾರ್ಯಕ್ರಮನ ದೀತ ಅಂಚಾದ ಮಾತೆರೆಗಳ ಯಾನ ಇನಿ ಬತ್ತಿನ ಕಾರ್ಯಕ್ರಮಕ್ಕೆ ಎನ್ನ ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಸಲ್ಲಿಸಿದ. 300 ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಶ್ರೀ ಗಿರೀಶ್ ಕೊಟ್ಟಾರಿ, 300 ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಶ್ರೀ ಹರೀಶ್ ಭಂಡಾರಬೈಲ್, 300 ಪಂಚಾಯತ್ ಮಾಜಿ ಸದಸ್ಯರು ಕಿಶೋರ್, ಯುವ ಮೋರ್ಚಾದ ಪ್ರದೀಪ್, ಪ್ರಮುಖರು ಸರ್ವಶ್ರೀ ರಾಜೇಶ್ ಗಟ್ಟಿ ಮುಂಡೋಳಿ, ಸುರೇಶ್ ಶೆಟ್ಟಿ, ವೇಣುಗೋಪಾಲ್, ಪುರಂದರ್ ಶೆಟ್ಟಿ, ದೀಪಿಕಾ ಗಟ್ಟಿ, ಶಶಿಕಲಾ ಗಟ್ಟಿ,
ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಶ್ರೀಮತಿ ಪುಷ್ಪಾ ರತ್ನಾಕರ್ ಗಟ್ಟಿಯರ್ನ ಮರ್ಮಯೆ ಯಶವಂತ್ ಗಟ್ಟಿ, ಪುಳ್ಳಿಯಲ್ಲು, ಅಮೋಘ್, ಮನೀಶ್, ನಿದರ್ಶ್ ಬೊಕ್ಕ ಇಲ್ಲದಕ್ಲು ಈ ಪೊರ್ತೋಟಿಗೆ ಇದ್ದರು. महावीर विक्रम बजरंगी सुमति निवार सुमति की संगी कंचन वरण विराज सुबेह कानन कुंडल कुंचित केश हाथ वज्र ध्वज विराज काने मूंज जने ओ साज शंकर सुवन केसरी नंदन तेज प्रताप महाजगवंदन विद्यावान अति चातुर राम काज करिबे को आतुर चरित सुनिबे को रसिया राम लखन सीता मन बसिया सूक्ष्म रूप धरि सियहि दिखावा विकट रूप धरि लंक जरावा भीम रूप धरि असुर संहारे